ರೆಡಿ ಆಗ್ತದೆ ಮತ್ತೊಂದು ನೀರು ಚೋರು ಕೊಂಚ ಕೊಡ್ತದೆ ಜನ Hi guys, welcome back to my YouTube channel. Masa inshallah kita bahasa berundu joro, boleh kita curundu, berundu. Tapi deh pot jauh lah lah bahasa mana bahasa nomor kamu pilih, like close deh, like deh tahu tu. Kita nana siapa pertemuan, siapa dapat, ancam itu sanu niru lebih zaman tu lah, balik lewat tu. Ready mantu tu lah, muncul le. Hi Banson. Hi. Sanne ನೀರಲ್ಲಿ ಪಾಡಂತಲ್ಲ ಈ ಮಸಾಲೆಗೆ ಹೊರನೆ ಹಾಕ್ತಾ ಹೋಗಕನಿ ಇರ್ದಿತ್ತವೆ ಪಾಲೆ ಹೊರನೆ ಬಂಡ ನೀರ ಅಂಚದೆ ಆಯ್ತಾ ನಮ್ಮ ದಾದ ಊರು ಪಾಡ್ದ ನೀರುಳ್ಳಿ ಮೆಜರ್ಮೆಂಟ್ ಬೇರೆ ದಾರಿ ಕಡಲೆ ಇಟ್ಟುವಾಗ ಉಪ್ಪು ಆತೆ ರಡ್ಡೆ ಬಗ್ಗೆ ಗೊತ್ತಿದ್ದ ನೀತಿ ಗೊತ್ತಾಯ್ತು ಮಗ ನೀರುಳ್ಳಿ ಮೆಣಸಿನಕಾಯಿ ಉಂಟು ನೀರುಳ್ಳಿ ಇತ್ತಂತ ಮಾತ್ರ ಬರ್ಸಗಂತೂ ಎಡ್ಡೆ ಬೆಚ್ಚ ಬೆಚ್ಚ ತಿಂದ್ರೆ ಎಂಚ ಬೇಕಲಿ ಮಂದಿನೇ ಮಂದಿರಲ್ಲ ಸಣ್ಣಗಿನ ಮನಸ್ಸಾಗ್ತದೆ ಅಡಿಗೆ ಮಾಡ್ಬೋದು ಅಲ್ಲಿಗೆ ಎಕ್ಸಾಮ್ ಇರ್ತೇನೆ ಈತ ದಿನ ಈರುಳ್ಳಿ ಬಜ್ಜಿ ರೆಡಿ ಆಗೋದುಂಟು ತಿನ್ಸನ್ನಿಲ್ಲಿ ರೆಡಿ ಆಗೋದು ಬಜ್ಜಿ നല്ല ಉಂಟು ಮತ್ತೊಂದು ರೆಡಿ ಆಗೋದು ರೆಡಿ ಆಗ್ತದೆ ಸಿಹಾನ ಕಾಯಿನ ಚೂರ್ಕಾಯಿ ಒಟ್ಟಿಗೆ ಚೂರ್ಕಾಯಿ ಮಸ್ತ್ ಕಾಯಿ ಈತ ದಿನ ಎಕ್ಸಾಮ್ ಇತ್ತಂಡೆ ಮುಜಿ ದಿನ ಅಂಡೆ ಇಂದು ಅಂಚಾದ ಓದೊಂದು ಪೊರೆ ಇತ್ತಲ್ಲ ಇನ್ನಿ ಮುಗಿಂಡೆ ಎಕ್ಸಾಮ್ ಅಂಚ ಬಾರಿ ಐಟು ಖುಷಿಟ್ಟು ನೀರುಳ್ಳಿ ಬತ್ತೆ ಕಿ ಬರ್ಸಗಂತ ಬೆಚ್ಚ ಬೆಚ್ಚ ತಿಂದ್ರೆ ಎಲ್ಲ ಚಾಗ್ ತೊಟ್ಟಿಗೆ ಚಾ ಇನ್ಲೇ ಇಟ್ಲ ಮುಗ್ಗು ನೀರುಳ್ಳಿ ಬತ್ತೆ ಅವನು ಬಂತಂದಿಲ್ಲ ಸಣ್ಣ ಫುಲ್ಲಲ್ಲ ಕಿನ್ನಿದಿತ್ತಲ್ಲ ಕೋಡೆ ಕಿನ್ನಿದೀನಿ 4 ಕಿನ್ನಿದಿತ್ತಲ್ಲ ಮಲೆ ಪೋಯಿ ಸಲ ಒಂಜಿ ಕಿನ್ನಿದಿತ್ತಲ್ಲ ಸೆನಿಕ್ಲೆ ಪಂಡಿತ್ತವು ಆ ಕಂಟೆ ಅದು ಅಪ್ಪ ಬರ್ತದೆ ಜಿನ್ನೆ ಆಯೆ ಒಂದು ದತ್ತೊಂದು ಪುಚ್ಚೆ ಅವು ದತ್ತೊಂದು ಹೋದು ಅವೇನು ತುಚ್ಚಿದ ಬರಬಾರ್ದು ಕೆರೆ ಬಾರ್ತದೆ ಒಂಜೆ ಕಿನ್ನಿದಿತ್ತದು ಅಲ್ಲ ಈ ಸಲ 4 ಕಿನ್ನಿದಿತ್ತಂಡು ಅವಳ ನಮ್ಮ ಜಾಗ್ರತೆ ಮಂತಂದಲ್ಲ ಅವು ಪುಚ್ಚೆ ಗಡಿ ಗಡಿ ಬರೋದುಂಡು ಉಪ್ಪತ್ರ ಕೊರ್ರೆ ಏತ್ ಸಲ ಬರ್ಕೊಂಡು ನಮ್ಮ ಗಡಿಪಿದೆ ಬಾಡಿ ಅವು ಬರದೆ ಪುಂಡು ರೇಪಂಡು ನಿಕ್ಕ ಗೊತ್ತ ಮಾತಾಗಲ ಆನಿ ಪುಚ್ಚೆ ಕಿನ್ನಿಲೇನು ಪುರಕೊಂಡು ಪುಂಡ ಐಕೆ ಬರ್ಪುಂಡ ಅವು ಸೌಕೆ ತೋಚಿ ರೇಟ್ ಮಂದಿ ಇತ್ತ ಬೇರೆ ಅವ ಚೂರು ಬಾಕಿ ಬಾರ್ದಿಪ್ಪ ಅಪ್ಪ ನಿತ್ಯ ಬೈದನ್ ಪೀರ ಬೇರೆ ಬೇರೆ ಬರ್ದು ನೈಕೆ ಎತ್ತು ಪಟ್ಟುಕೊಂಡು ನಾವು ನಾಚಿಗೆ ಬಿರಲ್ಲ ಬರ್ಕೊಂಡು ಈಗ ಆತ್ ಸಾಧನೆ ಬಿಲ್ಲಿ ಬರ್ತಾನೆ ಬಿಲ್ಲಿ ಮಸ್ತ್ ಸಮಯ ಉಂಟು ಬಿಲ್ಲಿ ತುಳ ನೀರಲ್ಲಿ ಬೆಚ್ಚ ತಿನ್ನೋದಿಲ್ಲ ಎಂಟಾದ ನೀನು ಕೇಳ್ತೆ ನಾನು ಚೋರಿ ಸಾಪಡ್ತಾ ಏನ ಪಾರ ಚಿಂಪ ಬರ್ಸ ಬರ್ತದೆ ಬರ್ಸ ಬರ್ತಂತ ಪಾಯನ ಮನಸ್ಸಲ್ಲ ಚೂರು ಬರ್ಸ ಕಮ್ಮಿ ಅಲ್ಲ ಚಪ್ಪಿದೇವೇ ಇದೆ ಬರ್ಸ ಬರೋದಿಜ್ಜಿ ಕೋಲು ಪೂರ ಉಂಟು ಒಂದ ಈ ಬರ್ಸದ ಕೋರಿಲೆಗಳ ಪಾರ ಒಂದಿಜ್ಜಾಂಡೆ ತಾರೆ ಈ ಬೂರ್ದುಂಟು ಹೆಜ್ಜಿಗ ತಿಳಿ ತಾರೆ ತಿಕ್ಕೊಂಡು ಗಾಳಿಗೆ ಬಿಡ್ತೀನಿ ಅದು ಪಡೆ ಕಂಡು ಗಾಳಿ ಬರೋಂತು ಚೋರು ಮುಂಜ ಬಿಡ್ತದೆ ಬಾಕಿ ಬಿಡ್ತಿದ್ದೆ ಲೇ ನಾನು ಬುಕ್ ಪತ್ತೋ ಒಂದುಂಟು ಒಂದೆ ಓದ್ಯಾರೆ ಕಡ್ಕೊಳ್ಳೋ ಅಂದೆ ಇತ್ತೆಲ್ಲ ಓದಾಗ್ತೀನಲ್ಲ ನೀರಲ್ಲಿ ಬಜ್ಜಿ ತಿಂದು ಬರ್ತಿರುತ್ತೆ ಯಾನೆಲ್ಲ ಎಕ್ಸಾಮ್ ನೀರಲ್ಲಿ ಬಜ್ಜಿ ಹೆಂಚು ಮಾಡ್ಬಿಡಂದು ಬರೀಪಡ ಅಂದ್ಬಿಡು ಇದು ಮತ್ತೆ ನಾನು ಚೂರು ಬುಕ್ ಓದಿನಿ ಇಂಗ್ಲೀಷಲ್ಲ ಇಂತ ಅಂಡ್ ಎಕ್ಸಾಮು ನಾನೆಲ್ಲ ಉಂಟು ಇಂಚನೆ ಮುರನೆಂಚುಲು ಹಾಕ್ಬಾರ್ದಿತ್ತೆ ಏತು ಓದನೆ ಪಂದು ಅವು ಎನ್ನ ಅವು ಎಂಚ ಡಿಲ್ಟಾಡ್ ಗೊತ್ತು ಎನ್ನ ಕೈಡ್ತು ತತ್ತು ಡಿಲ್ಟ ಅಂತೂ ಜೋಡು ಆಗ್ಬೇಕು ಮಸ್ತ್ ಬೇಜಾರ ಉಂಟು ಡಿಲ್ಟಾದ ಅಡ್ಡು ದಾಲ್ ಇರ್ತಾರಲ್ಲ ಅಂತ ಸಣ್ಣ ಕುಂಟಾಡ್ತಂದಲ್ಲ ನೀರುಳ್ಳಿ ಬಜ್ಜೆ ಮಾಡ್ತಿದ್ದೆ ಬರ್ಸರ್ಪುದು ಬರ್ದೊಂದುಲ್ಲ ಬೇಗ ಬೇಗ ಬಂದು ಚೂರು ಮಲ್ಲ ಆತಲು ಬಡ್ಡಪ್ಪನ ತೋಜೋಡು ನಿಕ್ ಹಂಚಂಚಿ ಪೋಪುಂಡು ತಿಂಡ್ರ ಸಣ್ಣ ತಿಂಡ ಜನ ಅಂದಂದ ಬೇತುಲೆ ತಿಂಡ ಜನ ಗೊತ್ತಾಪುಂಡು ಪಾಡು ತಿಂಡ್ರೆ ಈಗ
तुला अम्मान चप्पल मूल दीते रड्डला मुरानी पसत कंतने रड्डेला शू बुक चप्पल हौदा डबल लाग चप्पल पोतुन रड्ड जोडी बुक मामुना लंचेने ಒಂಜಿ ಚಪ್ಪಲ್ पोतुन ಒಂಜಿ ಚಪ್ಪಲ್ ಅರ್ನ ಪೋಸ ಚಪ್ಪಲ್ ಬಾರದಿನ ಇಚ್ಚೇರು ಅಂಚ ಏತ್ ಚಪ್ಪಲ್ ಮಸ್ತ್ ಚಪ್ಪಲ್ पोतुन ಅಂಚೆ ಎಂತ ಪಾರ್ ಚಪ್ಪಲ್ ಚಪ್ಪಲ್ ಪೂರ ಅವು ದೊಡ್ಡ ಪನಾಡ್ಯ ಒಲ್ಪ ತಿಕ್ಕಿಚೆ ಈ ಬೊಲ್ಲಾಗ ದಾದ ಪೂರ ಪೋದು ಎನ್ನ ಚಪ್ಪಲ್ ಪೂರ ಮಿತ್ತಿ ದಿನ ಡಾಂಡಿ ಚೆನ್ನ ಚಪ್ಪಲ್ಲ ಪೋತು ಪಿರ ತೆಪ್ಪಡಿತ್ತಿದೆ ಅಬ್ಬ ಬಾರ್ಕೆ ಜಿನ್ನಿ ಕಲ್ವೆ ಮಲ್ಲ ಕಲ್ವೆ ಇಂಬೇನು ಉಪ್ಪದ್ರ ಕೊರ್ಪಣೆ ಕಿನ್ನಿಲೇನು ಪೂರ ಕಂಡು ಕಲ್ವೆ ಪೂರ ಲೈನ್ ಇಡಕೊಳ್ಳೋದು ತಲೆಗೆ ಅಪ್ಪು ಟಿಲ್ಲು ಬಿಲ್ಲಿ ಜಿನ್ನಿ ತುಲೆ ತೆಕ್ಕೇನು ಬೊರ್ಚೆ ಬೌಳ್ಳ ತುಲೆ ಕ್ಯಾರೇಜ್ ಬೌಳು ಕಟ್ಟಾತು ನಾನು ಕಟ್ಟಾತಿಚ್ಚೆ ನೆಟ್ಟು ಮೀನಿತ್ತು ನಾವು ಸೈತೆ ನಂಚ ಪಿದೆ ದಿತ್ತೇರು ನನ್ನ ಮೀನು ಕಾರಣಾಗ ಬೋಡ ಹಾಕ್ಬೇಕು ನಿಜಲೆ ಪಪ್ಪಿನ ಬಿಡ್ತಾ ಇನ್ನಿ ಸಂಕಳ ಪಾಡಿಚೈಕೆ ದಯಪಂಡ ಇನ್ನು ರಾಣಿನ ಕಟ್ಟಬಾರ್ದ ರಾಣಿ ಭಯಂಕರ ರಾಪು ನಂಚದ ರಾಣಿನ ತುಲೆ ಪಪ್ಪಿಗೆ ಚೂರು ಗಾಯ ಆತನ ಮುಳ್ಪಪುರ ಈಗ ಚೂರು ಹುಷಾರಿಜ್ಜಿ ಅಂಚದ್ದು ಅವು ಮಾತ್ರ ಮಸ್ತ್ ಉಪ್ಪದ್ರ ಪೂರ ದಾಳದೇರು ಗೊತ್ತಿಜ್ಜಿ ಮಾತೆಲ್ಲ ಆಗಿದ್ದು ಬಾಂಡು ತಿರಿ ಇತ್ತ ಈಗ ಜಾಲಿ ಆತನೆ ಬಿಡ್ದು ಅಬೆ ಐಸ ಪಪ್ಪಿ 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 ದಾನೆ ಬಲ ಬಲ ಇದು ರಾಣಿಗೆ ಭಯಂಕರ ಬೇಜಾರ ಕಟ್ಟಬಾಡ್ನಿಕ್ ರಾಣಿ ತುಲಿ ಫೀಲಿಂಗ್ ಗುಡ್ ದಾನೆ ಪಪ್ಪಿ ಐ ಉಂಟು ಹಾಯ್ ಈಗ ಭಾರಿ ಖುಷಿ ಆತ್ರ ಫ್ರೀಡಮ್ ಬಿಡ್ದು ಅಂಚೆ ಒಂದು ದಿನ ಬಿಡ್ತೀನಿ ಮುಂಚೆನೆ ಸಂಕಲೆ ಕಟ್ಟಬಾಡ್ರಿ ಹೆಚ್ಚೆ ಚೂರು ಗುಣ ಆಡಂದು ನಾನು ಈ ವಿಡಿಯೋ ನೀಡಿ ಎಂಡ್ ಮಂತಂದಿಲ್ಲ ದಯಪಂಡ ಆಚಾರ ಉಂಡು ಬುಕ್ಕ ಫ್ರೆಶ್ ಅಪ್ ಪುರ ಆಯರುಂಡು ಬುಕ್ಕ ಓದಿಯರುಂಡು ಅತ್ತೆಲ್ಲ ಎಕ್ಸಾಮ್ ಉಂಡತ್ತ ಅಂಚದ ಕಲ್ಪೆರುಂಡು ನಾನು ಫ್ರೆಶ್ ಅಪ್ ಪುರ ಅದು ಓದಿನಿ ಅಂಚೆ ನಿಗ್ಲಿಗ್ಲೇ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.